ಡಿಫ್ರೆಂಟ್ ಒಂಜಿ ಥಿಂಕಿಂಗ್ ಪ್ರತಿ ಸಿನಿಮಾಡ್ಲ ರೂಪೇಶ್ ಶೆಟ್ಟಿ ದಾದಲ್ಲ ಮನ್ಪೈರಂದು ಬನ್ನಾಗ ಐಟ್ ಒಂಜಿ ಡಿಫ್ರೆಂಟ್ ಗಿರ್ಗಿಟ್ ಆಜಿ ಪ್ರೀಮಿಯರ್ ಶೋ ಮಂತಿತ್ತಾರೆ ಐಟ್ ತಗ ವರ್ಲ್ಡ್ ವೈಡ್ ರಿಲೀಸ್ ಮಂತಿತ್ತಾರೆ ಈ ಸಿನಿಮಾಡ್ಲದಲ್ಲ ಡಿಫ್ರೆಂಟ್ ಮನ್ಪೋಡು ಬನ್ನಾಗ ಈತ್ ಕ್ರೌಡ್ ಲಾಸ್ಟ್ ಕುಲ್ಲೆರೆಲ್ಲ ಸೀಟ್ ಇಜ್ಜಾನ್ ಎಂಚ ಬತ್ತು ನೀ ಪ್ಲಾನ್ ಇರಿಗೆ ಅವು ಆ್ಯಕ್ಚುಲಿ ಯಾನು ಡಿಫ್ರೆಂಟ್ ಮಲ್ಪನೆ ಹೇಳ್ತಾರೆ ಜನಗಳು ಡಿಫ್ರೆಂಟ್ ಎಕ್ಸ್ಪೆಕ್ಟ್ ಮಲ್ಪೇರು ಇದು ಈ ಸಲ ಏನಕ್ಕೆ ಏನು ಅಂತಾರೆ ಸರ್ಕಸ್ ದಾದ ಎಂಚ ಸ್ಪೆಷಲ್ ಅದು ಲಾಂಚ್ ಮಲ್ಪರು ನಿಕ್ಲಿಂದ ಅವ ಅಂಚ ಕೇಳಿದಾಗ ನಂಗೆ ಕಪ್ಪು ದಾದಾನ ಮಲ್ಪಡತ್ತ ಮಾರ ಅಂದೆ ಆಯ್ಕೆ ಕಾರಣದಾದ ಬಂಡ ಎವ್ರಿ ಟೈಮ್ ಯಾನ್ ದಾದ ಮಂತಲ್ಲ ಈಗ ಜನಕ್ಕೂ ಕೊರ್ಪುನ ಸಪೋರ್ಟ್ ಮಾತ್ರ ಬೇತದಲ್ಲ ಯಾನಿತ್ತಲ್ಲ ಇನಿ ಒಂಜಿ ಪ್ಲಾನ್ ಮಲ್ತೆ ಒಂಜಿ ಸಾಂಗ್ ಒಂಜಿ ಥಿಯೇಟರ್ ಸಿನಿಮಾ ತುಪ್ಪುನ ಒಂಜಿ ರೆಗ್ಯುಲರ್ ವಿಷಯ ಅವೇ ಸಾಂಗ್ನ ಸಿನಿಮಾ ಲೆಕ್ಕ ರಿಲೀಸ್ ಮಲ್ತಾನೆ ಎಂಚ ಹೆಂಗೆ ಸಾಂಗ್ನೇ ಆತಮಲ್ಲ ಹಿಟ್ ಮಲ್ತಾನೆ ಎಂಚ ಅಂತ ಒಂದು ಪ್ಲಾನ್ ಪಾಡ್ಯ ಬಟ್ ಪ್ಲಾನ್ ಮಾತ್ರ ಏನು ಪಾಡ್ರ ನಾನು ಹಿಟ್ ಮಲ್ಪನ್ ಜನಕ್ಕೂ ಸೊ ಹೆಂಗ್ಲ ಒಂಜಿ ನಂಬರ್ ದಿಯ ಯಾರಲ್ಲ ಬರ್ಬಾರ್ದಾನ ಡೆಫಿನೆಟ್ಲಿ ಕಾಲ್ ಮಲ್ತಿದ್ದು ಪಲ್ಲೆ ಹೆಂಗ್ಲ ಬುಕ್ ಮಲ್ಪ ಅಂತ ಸೊ ಕೆಲವರು ಕಾಲ್ ಮಲ್ತಿರು ಆಯ್ತು ಆಧಾರ ನಾನು ಒಂದು 100 ಜನದ ಆಡಿ ಬುಕ್ ಮಲ್ತಿತ್ತೆ ಬೊಕ್ಕ ಕಾಲ್ ಜಾಸ್ತಿ ಆಡಿ 200 ಜನ ಮಲ್ತೆ ಬೊಕ್ಕ 300 ಜನ ಮಲ್ತೆ ಬಟ್ ಇನಿ ಮೂಲ ಪಾಪ ಕೆಲವರು ಕುಲ್ಲರ್ನ ಜಾಗ ಜನ ರಿಯಲಿ ಸಾರಿ ಆಗ್ಲಿಕ್ಕೆ ಬಟ್ ಆಗ್ಲಿ ಆಂಡ್ಲವನ ಕುಲ್ಲರ್ ದಿಗಜನ ಮಲ್ಲದ್ದು ಹೆಂಗ್ಲ ಸಪೋರ್ಟ್ ಮಲ್ಬರ ಒಯ್ದೀನಿ ಅಂತ ಅವು ಎನ್ನ ಮಿತ್ತದ ಮೋಕೆ ಅದು ಇದು ಒಟ್ಟಿಗೂ ತುಳು ಸಿನಿಮಾ ಅಂತ ಅನ್ಬರೋ ಒಂದು ಇಮೋಷನ್ ಉಂಟದೆ ಸೊ ಅವು ಪ್ರತಿ ಸಿನಿಮಾಗ್ಲ ತಿಕ್ಕಡೆ ಆ್ಯಂಡ್ ಆ ಒಂದು ಹೊಸ ಪ್ರಯತ್ನ ಜನಕ್ಕೂ ಸಪೋರ್ಟ್ ಇಡ್ತಾರೆ ಬೇದದಾಲತ್ತೆ ರೂಪೇಶ್ ಶೆಟ್ಟಿ ಪ್ರತಿ ಸಲ ಒಂಜಿ ಸಾಂಗ್ ಬರೆಯರ್ ಆ ಸಾಂಗ್ ಕಂಟಿನ್ಯೂಸ್ ಹಿಟ್ ಒಂದು ಬೈದು ನಾವು ಇರ್ನ ಆಲ್ಬಮ್ ಸಾಂಗ್ ಹಿಡಿದು ಬರ್ತದೆ ಸಿನಿಮಾ ಮುಟ್ಟಲ್ಲ ಲಾಸ್ಟ್ ಟೈಮ್ ಇರ್ನಲ್ಲ ನವೀನಲ್ಲ ಕಾಂಬಿನೇಷನ್ ಗಿರಿಗಿಟ್ಟು ಮನ್ಪರಂಚಿನ ಸಾಂಗ್ ಇನ್ನಿಕ್ಕೆ ಇರು ಸ್ಟೇಜಿಗೆ ಬೋಂಡಲ್ಲ ಆ ಸಾಂಗ್ ಪಾಡುವೇರು ಎರಡೊಂದು ಸ್ಟೆಪ್ ಪಾಡವೇರು ಈ ಸಾಂಗ್ ಖಂಡಿತ ಆ ಒಂಜಿ ಸಾಲಿಗೆ ಸೇರುಂಡು ಬಂದು ಏನೊಂಜಿ ಆಸೆ ಆವೊಂದುಂಡು ಎಂಚ ಇತ್ತು ನೀ ಶೂಟಿಂಗ್ದ ಅನುಭವ ಐತೆ ಸ್ಕ್ರೀನ್ ಹಿಡ್ದು ತುಯ್ಯರು ನೆನಪು ಬರೋದುಂಡೆ ಆ ದಿನ ಸ್ಟ್ರಗಲ್ ಇರು ಬೊಬ್ಬೆ ಬಾಡೊಂದುಲ್ಲರು ಗಾಡಿ ಇಂಚ ಬರೋಡು ಸೂಪರ್ ಕಾರ್ಸ್ ಪೂರ ಕಾಣದಾರು ಎಂಚವು ಅದಕ್ಕೆ ಕಾರಣದಾದ ಬಣ್ಣ ಒಂಜಿ ಸಾಂಗ್ ಪ್ರತಿ ಸಿನಿಮಾ ಒಂಜಿ ಸಿನಿಮಾ ನಮ್ಮ ಒಂಜಿ ಕಾನ್ಸೆಪ್ಟ್ ಮಲ್ಪ ಸೊ ನೆಕ್ಸ್ಟ್ ಸಿನಿಮಾ ಬಂದಾಗ ನಂಗೆ ಅವು ಚಾಲೆಂಜ್ ಆಪುಣ ಬಟ್ ನಮ್ಮ ಥಿಂಕಿಂಗ್ ಲೆವೆಲ್ ಆತಡೆ ಇತ್ತಾನೆ ಅವಜಿ ಅವು ಜನಗಳು ಅನ್ಪನಿಗೆ ನಾವು ಗಿರಿಗಿಟ್ಟು ಮಲ್ದಾರದ ಮಾರ ನೆಕ್ಸ್ಟ್ ದಾದ ಸಿನಿಮಾ ಇಸ್ ಆಲ್ ಅಬೌಟ್ ಕ್ರಿಯೇಟಿವಿಟಿ ಸೊ ನಮ್ಮ ಎಣ್ಣೆ ಆಯ್ತು ಯಾನ್ ಡ್ಯಾನ್ಸ್ ಮಲ್ಪುನು ಅಥವಾ ನನ್ನ ಯಾನ್ ಒಂದು ಸಾಂಗ್ ಆ್ಯಕ್ಟ್ ಮಲ್ಪುನು ಇಟ್ಸ್ ಕಾಮನ್ ಥಿಂಗ್ ಯಾರನ್ನೇ ನಮ್ಮ ಕಾಮಿಡಿಯನ್ಸ್ ಅಕ್ಲ ನಿಜವಾದ ಸೂಪರ್ ಸ್ಟಾರ್ಸ್ ಸೊ ಅಕ್ಲೆಲ್ಲ ಡ್ಯಾನ್ಸ್ ಮಲ್ಪಾಕ ಅಕ್ಲೆಲ್ಲ ಒಂಚೂರು ರಾಕ್ ಸ್ಟಾರ್ಸ್ ಲೆಕ್ಕ ತೋಜಾಗ ಕುಡ್ಲಡ್ ಬಾರಿ ಬಂಗದಾದ ಬಣ್ಣ ನಂಗೆ ಸೆಟ್ ಇಜ್ಜಿ ಬ್ಯಾಂಗ್ಳೂರ್ಲೆ ಕೊಂಚ ಪ್ರಾಪರ್ ಸೆಟ್ ಪ್ಲೇಸ್ ಇಜ್ಜಿ ನಮ್ಮನ್ನೇ ರೆಡಿ ಮಲ್ಪಡು ನಂಗೆ ಐಟಮ್ಸ್ ಮತ್ತು ಬ್ಯಾಂಗ್ಳೂರ್ ತರ್ಪಣ ಕಾಸ್ಟ್ಲಿ ಆಗ್ಬಿಡು ಸೊ ನಾವು ಮೂಲೆ ರೆಡಿ ಮಾಡ್ದೆ ಹಂಗೆ ಖುಷಿದಾದ ಬಣ್ಣ ನಮ್ಮ ಸಾಂಗ್ದ ಕಂಪ್ಲೀಟ್ ಸೆಟ್ ನಮ್ಮ ಕುಡ್ಲದಾಗಲೇ ಮಾಲ್ದೀನಿ ನಮ್ಮ ಆರ್ಟ್ ಡಿಪಾರ್ಟ್ಮೆಂಟ್ ಆ್ಯಂಡ್ ಮುಲ್ತ ಈವೆಂಟ್ಸ್ದಾಗಲೇ ಮಾತು ಒಟ್ಟು ಕೂಡ ಅದು ಹಾಕಲ್ ಮಲ್ದಿನ ಸೆಟ್ ಅವು ಆ್ಯಂಡ್ ಇನ್ನಿಕ್ಲ ಹೆಂಗೆ ನೆನಪು ಬರ್ಬೋದು ಅವಳು ಆ ಸೆಕೆತ ನಡುಟ್ಟು ಸೆಟ್ ಮಾಡಿ ನಾವು ಬ್ಯಾಂಗ್ಳೂರ್ ಮತ್ತು AC ಸೆಟ್ ಉಪ್ಪು ನಮ್ಮ ಕೂಲರ್ ಮಾತದು ಇದು ಹಾಕ್ಲಿಕ್ಕೆ ಆ ಲೈಟ್ ಹೆವಿ ಲೈಟ್ಸ್ ಇತ್ತು ಫಾಗ್ ಇತ್ತು ಬಂಗ ಒಂದಿತ್ತು ಬಟ್ ಸ್ಟಿಲ್ ನಮ್ಮ ಕಾಮಿಡಿಯನ್ಸ್ ಮಾತ್ರ ಸಪೋರ್ಟ್ ಮಾಡ್ತಿದ್ದು ಇದು ಔಟ್ಪುಟ್ ತೂನಾಗ ಮಸ್ತ್ ಖುಷಿ ಆಗ್ಬಿಡು ಆ ಸಾಂಗ್ ಏನಿದೆ ಇಂಚ ಬರೋಡು ಒಂದು ಆ್ಯಂಡ್ ಇಂಚ ರಿಲೀಸ್ ಆಗೋಡು ಒಂದು ಸೊ ಖುಷಿ ಆಗ್ಬಿಡು ಇದು ಪ್ರತಿ ಫಿಲ್ಮ್ ಮೇಕರ್ಗೆ ಆಸೆ ಪುಣ್ಯ ಯಾನ್ ಮಂತಿನ ಅಂಚಿನ ಕಂಟೆಂಟ್ ಆ ಒರಿಜಿನಲ್ ಸೌಂಡ್ ಪುಣ್ಣದೆ ಪಂಡ ನಾರ್ಮಲ್ ಅತ್ತು DTS ಅವಾರ್ಡ್ 5.1 ಅವಾರ್ಡ್ ಮಾಸ್ಟರ್ ಮಿಕ್ಸಿಂಗ್ ಪೂರ ಅದು ಇರಗೆ ಸರೌಂಡ್ ಸೌಂಡ್ ಇದು ಪಬ್ಲಿಕ್ ದೊಟ್ಟಿಗೆ ಕುಲ್ನಾಗ ಅವು ಒಂಜಿ ಕನ ಎಂಚ ನಿಜ ಅಂಡ ಇರಗೆ ಅಂದ್ ದಯಪಂಡದು ಇದು ಸಿನಿಮಾ ಒಂಜಿ ಹೌಸ್ಫುಲ್ ಶೋ ಆ ಎಕ್ಸ್ಪೀರಿಯನ್ಸ್ ಸುಮಾರು ಟೈಮ್ ಮಾಡಿ ನಾನು ಬಿಗ್ ಬಾಸ್ಗೆ ಪೋತ್ ಬತ್ತಿದ್ದು ಆಲ್ಮೋಸ್ಟ್ ಒರ್ಮ ತಿಂಗಳ ಒಂದು ಬರ್ತದೆ ಸೊ ಏನ್ಮ ತಿಂಗಳ ಒಂಬತ್ತು ಆ ಒಂಜಿ ಸಿನಿಮಾ ತೂಪಿನ ಎಕ್ಸ್ಪೀರಿಯನ್ಸ್ ನನ್ನ ಸರ್ಕಸ್ ರಿಲೀಸ್ ಆನಾಗನೇ ತಿಕ್ಕೋನು ಬಟ್ ಇತ್ತೆ ಆ ಒಂಜಿ ಮಿನಿ ವರ್ಷನ್ ತಿಕ್ಕನು ಅಂತನಲ್ಲಿ ಒಂಜಿ ಶೋ ಸಾಂಗ್ ಸಿನಿಮಾಲಾಗ ರಿಲೀಸ್ ಮಾಡ್ದೆ ಆ್ಯಂಡ್ ಹೌಸ್ಫುಲ್ ನಾವು ಮಲ್ಲ ವಿಷಯ ಈ ಕಾಣದ 11 ಗಂಟೆಗೆ ಅಕ್ಕಲ್ನ ಬೇಲೆ ಬಿಡ್ದು ಬೈದೇರ ಬಂಡ ಸೊ ಅಕ್ಕಲ್ ನಾವು ಮೋಕೆ ಅವು ಯಾಕಂದ್ರೆ ನಮ್ಮ ಅಕ್ಕಲಿಗೆ ಒಂದು ಎಂಟರ್ಟೈನ್ಮೆಂಟ್ ಬಿಡ್ದು ಬೈದ ಆಲ ಕೊರ್ಪೇಜ ಸೊ ಅಕ್ಕಲ್ ನಂಗೆ ಮಸ್ತು ಕೊರ್ಪೇರು ಸೊ 10 ಜನ ಬೈದೇರು ಬಂಡ ಸೊ ಅಕ್ಕಲಿಗೆ ನಾನು ಏತು ಥ್ಯಾಂಕ್ಸ್ ಬಂದಲ್ಲ ಕಮ್ಮಿ ಅತ್ತು ಸೌಂಡ್ ಒಂಜಿ ಅನ್ನು ಪಾತ್ರೆ ಬಂಡೆ ನಮ್ಮ ಏಪಲ್ಲ ಸ್ಟುಡಿಯೋಡ್ ಗುಲ್ದುಪ್ನ ಪನ್ಪ ಸ್ಟುಡಿಯೋಡ್ ಬಾರಿ ಅಡ್ಡಕ್ಕೆ ಏನುಂಡು ಒಂದೇನು ಮೊಬೈಲ್ದ ಎಫೆಕ್ಟ್ ನಮಗೆ ಬತ್ತಿ ಪೂಜಿ ಬಟ್ ನಿಜವಾದ ಥಿಯೇಟರ್ಡ್ ಕುಲ್ನಾಗ ಒಂಜಿ ಸೌಂಡ್ದ ಎಫೆಕ್ಟ್ ದಾದ ನೆಕ್ ಎಂಚ ಲೈವ್ ಮ್ಯೂಸಿಕ್ ಬಾರ್ದೇರ ಇನ್ಸ್ಟ್ರೂಮೆಂಟಲ್ ಓಮತ್ ಯೂಸ್ ಮಂದಿರ ಕರೆಕ್ಟ್ ಅದು ಗೊತ್ತಾಪುಂಡು ಮೂಲಿರೆಗ ಅವಿನ ಪಬ್ಲಿಕ್ ಪಂಡೇರೆ ಅಂದೆ ಒಂದು ಯಾನು ಆ ಪ್ಲಾನ್ ಪಾಡ್ದಿನ ದಾಯಕ್ ಬಂಡೆ ನಮ್ಮ ಮಸ್ತ್ ವರ್ಕ್ ಮಲ್ದುಪ್ಪು ಆಡಿಯೋ ವಿಷಯ ಆದಪ್ಪು ವಿಡಿಯೋ ವಿಷಯ ಆದಪ್ಪು ಮೊಬೈಲ್ಡ್ ಅವು ಅಲ್ಟಿಮೇಟ್ ದಯಪಂಡ ಬೇಲದ ನೋಟು ಮತ್ತು ತೋಡನ್ ಮೊಬೈಲ್ ತೋಡು ಬಟ್ ಒಂದು ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಕೊರ್ಗ ಅಕ್ಲಿಗೆ ಒಂಜಿ ಆ ಡೀಟೇಲಿಂಗ್ ಗೊತ್ತಾವಡು ಮಲ್ಲ ಸ್ಕ್ರೀನ್ ಅಕ್ಲಿ ಫುಲ್ಲಿ ಕಾನ್ಸಂಟ್ರೇಟ್ ಆದಪ್ಪು ಬೇರೆ ಮೊಬೈಲ್ ನಾ ಕೆಲವು ಬೇಲೆ ಬರಲ್ಲ ಅವು ಬರೀಗೆ ಕಾನ್ಸಂಟ್ರೇಷನ್ ಪೋಯರ್ಲ ಅವು ಮೂಲ ಫುಲ್ಲಿ ಫೋಕಸ್ ಸಾಂಗ್ನ ಮಿತ್ತುಪ್ಪುಡು ಮತ್ತು ನಮ್ಮ 7.1 ಮಿಕ್ಸಿಂಗ್ ಮಲ್ದ ಸೊ ಆಯ್ತು ಕೆಲವು ಇನ್ಸ್ಟ್ರೂಮೆಂಟ್ಸ್ ಹೀಗೆ ಬಿಡ್ದು ಹಾಗೆ ಬಿಗ್ ಆ ಫೀಲ್ ಮತ್ತು ಮೂಲ ಎಕ್ಸ್ಪೀರಿಯನ್ಸ್ ಮಲ್ಪ ನಾವು ಥಿಯೇಟರ್ಡೆ ಸಾಧ್ಯತೆ ಸೊ ಒಂಜಿ ಇಡೇ ಬತ್ತಿನಾಗ್ಲೂ ಒಂದು ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಆತೆ ಎಂಕ್ಲೆಗ್ಲು ಒಂಜಿನ ಖುಷಿ ಏನೇಂಜಿನ ಮನಾಗ ಕುಡ್ಲದ ಭಾರತ್ ಸಿನಿಮಾಸ್ ರಿನೋವೇಷನ್ ಆತನು ಪುತ್ತೂರುಡು ಎಂಚಿನ ಸ್ಪೆಷಲ್ ಸೀಟ್ ಪಾರ್ದೇರ ಅಂಚಿನ ಸೀಟ್ಸ್ ಪೂರ ಬಾರ್ದು ರಿನೋವೇಷನ್ ಆತನು ರಿನೋವೇಷನ್ ಆಯ್ನ ಹಿಡ್ದು ಬೊಕ್ಕ ಆ ಒಂದು ಪುನಃ ಫಸ್ಟ್ ಈವೆಂಟ್ ನಮ್ಮ ಸರ್ಕಸ್ ಈವೆಂಟ್ ಏತ್ ಖುಷಿ ಉಂಡು ದಯಪಂಡ ಭಾರತ್ ಸಿನಿಮಾಸ್ ನಮ್ಮ ಏತ್ ಕಲೆಕ್ಷನ್ ಬಂದು ಏತ್ ಶೋಸ್ ಏತ್ ಲಕ್ಷ
ಲಕ್ಷ ಜನ ತೂತಿರಿ ರೆಗ್ಯುಲರ್ ಗೊತ್ತುಂಡು ನಮಗೆ ಬಿಗ್ಗೆಸ್ಟ್ ಸಪೋರ್ಟರ್ ಭಾರತ್ ಸಿನಿಮಾಸ್ ದಕ್ಕಲು ಈ ಎಕ್ಸ್ಪೀರಿಯನ್ಸ್ ಭಾರತ್ ಸಿನಿಮಾಸ್ಗೆ ನಾನು ಏಪಾಗಲ ಥ್ಯಾಂಕ್ಸ್ ಬಂದು ಬಾಲಣ್ಣಗೆ ಯಾಕೆ ಬಂದ ಒಂದು ಥಿಯೇಟರ್ ಆ್ಯಕ್ಚುಲಿ ರೆಡಿ ಆಗಿರ್ತೀನಿ ಎಲ್ಲ ಅಂಜದ ಅದನ್ನ ಸೊ ನಾನು ಇಂಚೊಂದು ಕಾನ್ಸೆಪ್ಟ್ ಉಂಡು ಒಂದು ಬಂದಾಗ ಬಂದಿರಿ ಇಜ್ಜಿ ಆರು ಏನಾರನ ಟೀಮ್ ಅಶ್ವಿನ್ ಸರ್ ಆದಪ್ಪು ಕರುಣಾಕರ್ ಆದಪ್ಪು ಅಲ್ಲಿ ಬಂದಿರಿ ಜಿಂಕ್ಲ ಈ ರಂಜ ಮಲ್ಪೋರ್ದಂಡ ಇಂದು ಥಿಯೇಟರ್ ರೆಡಿ ಮಲ್ತು ಕೊರಪ ಈ ಥರ್ಡ್ ಒಂದು ಸೆಕೆಂಡ್ ಆಡಿದ ಅದೊಂದು ಅವು ರೆಡಿ ಆರ ಲೇಟ್ ಇತ್ತು ನಡೀತೀನಿ ಬಟ್ ಇರೋಗೋಸ್ಕರ ಬೇಗ ಮಲ್ತು ಕೊರಿಯರು ಹೆಂಗೆಲ್ಲ ಖುಷಿ ಆಣ ಒಂದು ಹೊಸ ಥಿಯೇಟರ್ ಫಸ್ಟ್ ರಿಲೀಸ್ ನಮ್ಮ ಸಾಂಗ್ ಅಂತ ಬಂದ್ರೆ ಹೆಂಗೆಲ್ಲ ಖುಷಿ ಆಗ ಈ ಸಾಂಗ್ದು ಸೆಲೆಕ್ಷನ್ ಫಸ್ಟ್ ಟ್ಯೂನ್ ಸೆಲೆಕ್ಟ್ ಆದಿತ್ತಂಡ ಅತ್ ಏತು ಸಲ ಚೇಂಜ್ ಮನ್ಪದಿತ್ತ ಆ್ಯಕ್ಚುಲಿ ಟು ಬಿ ಆನೆಸ್ಟ್ ಎನ್ನ ಈ ಸಿನಿಮಾಗೆ ಲಾಯ್ ಫಾರ್ ದ ಫಸ್ಟ್ ಟೈಮ್ ಎನ್ನ ಟೀಮಿಗೆ ಜಾಯ್ನ್ ಆಗೋದಕ್ಕೂ ಪಣ ಮ್ಯೂಸಿಕ್ ವೆರಿ ಇಂಪಾರ್ಟೆಂಟ್ ಅದು ಮ್ಯೂಸಿಕ್ ಆದಪ್ಪು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಆದಪ್ಪು ಯಾನಾರಕ್ಕೆ ಬಂದಿದ್ದೆ ಹೆಂಗೆ ಬಟ್ ಹೆಂಗೆ ಟೀಮ್ ದಮ್ಮದು ಯಾನ್ ಒರೇ ಡಿಸೈಡ್ ಇರತ್ತೆ ಯಾನ್ ಡಿಸೈಡ್ ಮಂತಲ್ಲ ಟೀಮ್ ದಮ್ಮದ ಸಜೆಷನ್ಸ್ ಮಾತಾಡಲಿದ್ದು ಯಾನ್ ಬಂಡೆ ಹೆಂಗೆ ಇವ್ರೊಂದು 30 ಸೆಕೆಂಡ್ಸ್ ಒಂದು ಸಾಂಗ್ ಮಲ್ತು ಕಡಬಿಡ್ಲೆ ಸಾಂಗ್ ಒಂದು ಇಂಟ್ರೋ ಮಲ್ತು ಕಡಬಿಡ್ಲೆ ಓಪನ್ ಆದ ಬಂಡೆ ಹೆಂಗೆ ಲೈಕ್ ಆಂಡ ವಿಲ್ ವರ್ಕ್ ಟುಗೆದರ್ ಈಜಿಂದಾನೆ ಆ್ಯಂಡ್ ಡೆಫಿನೆಟ್ಲಿ ಪನ್ಪೆ ಏನದಾದ ಎಕ್ಸ್ಪೆಕ್ಟೇಷನ್ ಇರ್ ಕಡಬಿಡ್ಲ ಐದ ಮಿತ್ ಒಂದು ಡಿಸ್ಕಷನ್ ಬಂದದ ಟೀಮ್ ನಮ್ಮ ಫೈನಲ್ ಮಲ್ಪಕ ಯಾನ್ ಇಂಚ ಕಾನ್ಸೆಪ್ಟ್ ಬೋರ್ಡ್ ಬಂಡೆ ಅದೊಂದು 30 ಸೆಕೆಂಡ್ಸ್ದ ಈ ಸಾಂಗ್ ಅದು ಆ್ಯಕ್ಚುಲಿ ಸ್ಟಾರ್ಟಿಂಗ್ 30 ಸೆಕೆಂಡ್ಸ್ ಕಡಬಿಡಿಯೋದು ನಾವು ಕೇನ್ನಾಗ ನನ್ನ ಟೀಮ್ಗಳು ಒಂದು ಕೇನ್ನಾಗ ನಮ್ಮ ಅವಲೇ ಫೈನಲ್ ಮಲ್ತ ಆರೇ ಮ್ಯೂಸಿಕ್ ಮಲ್ಪಿರ ನಾನು ಅರ್ನ ಖುಷಿದಾದ ಬಂದ್ರೆ ಒಂದು ಸಿನಿಮಾ ಇಸ್ ನಾಟ್ ಅಬೌಟ್ ಮನಿ ಕಾಸು ಏತುಕೋರ್ಪ ಅವತ್ತು ಬಟ್ ಡೆಡಿಕೇಶನ್ ಅವ್ರು ಒಡ್ಡಿ ಮುಟ್ಟ ಡೆಡಿಕೇಟೆಡ್ ಬಂದ ಕೋಡಿ ಯಾನೋರ ಚೆಕ್ ಮಲ್ದು ಬೋದೆ ಕೋಡಿ ಹೆಂಗೆ ಫೋನ್ ಅಲ್ದು ಯಾನೋರ ಚೆಕ್ ಮಲ್ದು ಹೋಗ್ಬಂದು 6 ಡೇ ಬತ್ತದು ಮ್ಯೂಸಿಕ್ ಡೈರೆಕ್ಟರ್ ಬತ್ತದು ಚೆಕ್ ಮಲ್ದು ಕರೆಕ್ಟ್ ಉಂಡ ಆ ಕಮಿಟ್ಮೆಂಟ್ ಈಸ್ ಇಂಪಾರ್ಟೆಂಟ್ ನಮಗೆ ಆ ಫೈರ್ ಬೋರ್ಡು ಪ್ರತಿ ಸಿನಿಮಾಗಳ ಆ ಫೈರ್ ಬೋರ್ಡು ಆ ಕಮಿಟ್ಮೆಂಟ್ ಬೋರ್ಡು ಅವಾಗ ಮಾತ್ರ ಸಿನಿಮಾ ನಂಗೆ ದಾಲ ಕೊರ್ರ ಸಾಧ್ಯ ಚಂದನ್ ಶೆಟ್ಟಿನ ಆಯ್ಕೆ ದಯಗ ಅಂಡ ಈ ಒಂದು ಸಾಂಗ್ ಉಂಡು ಅದೊಂದು ವೆರಿ ಎನರ್ಜೆಟಿಕ್ ಇರು ತೂದಿತ್ತಾರೆ ವೆರಿ ಎನರ್ಜೆಟಿಕ್ ಸಾಂಗ್ ಒಂದು ರಾಕ್ ಸ್ಟೈಲ್ ಅದು ಒಂದು ರ್ಯಾಪ್ ಸ್ಟೈಲ್ ಉಂಡು ಸೊ ಕನ್ನಡ ಸಿಂಗರ್ನ ಇದು ಒಂಜಿ ಪುದರ್ ಇಂಚ ನಮ್ಮ ಹೆಣ್ಣನಾಗ ಅಂಚಿನ ಸಾಂಗ್ ಸೂಟ್ ಆಪುನು ಚಂದನ್ ಶೆಟ್ಟಿ ಏನು ಅರೆಗೆ ಏನು ಕೇಂಡೆ ಏನು ಅವಳ ಇನ್ಸ್ಟಾಗ್ರಾಮ್ ನಾನು ಪರ್ಸನಲ್ ಟಚ್ ಇಜ್ಜಾಂಡು ಇನ್ಸ್ಟಾಗ್ರಾಮ್ ನಾನು ಬಿಗ್ ಬಾಸ್ ಆಗ ಕೇಂಡೆ ರಪ್ಪ ರೆಸ್ಪಾಂಡ್ ಅಲ್ದೇರಿ ಸಾಂಗ್ ಗಡಬುಡಿ ಆಫ್ಟರ್ ಲಾಂಗ್ ಟೈಮ್ ಎಕ್ಕಸಕ್ಕದ ಟೈಟಲ್ ಟ್ರ್ಯಾಕ್ ಬಂದಿತ್ತೀರ ಐದು ಬೊಕ್ಕ 9 ವರ್ಷ ಗ್ಯಾಪ್ 5 ಬೊಕ್ಕ ಬಂದಿತ್ತು ಅಂದ್ ಕರೆಕ್ಟ್ ತುಳುಟು ನೆನಪಿತ್ತು ನೀವು ಇರದಲ್ಲ ನೆನಪು ಅಂತಾರೆ ಬಂದಿರಿ ಯಾನೊಂದು ಸಾಂಗ್ ಬಂದೆ ತುಳುಟು ಒಂದು ಬೊಕ್ಕ ರಾಜ್ ಸೌಂಡ್ಸ್ ಕನ್ನಡ ವರ್ಷನ್ ಬಂದಿತ್ತು ಸೊ ಯಾನ್ ಸಾಂಗ್ ಗಡಬಿಟ್ನಾಗ ಇಜ್ಜಿ ಬಾರಿ ಕ್ಯಾಚ್ ಉಂಡು ಐ ಡೆಫಿನೆಟ್ಲಿ ಸಿಂಗ್ ನಾನೇ ಬಂಡೇರು ಅಡಿದಿನ ಮಲ್ಪುಗ ನಮ್ಮ ನಾರೇ ಬಂಡೇರು ಸೊ ಅಂಜಾನ್ ಆಲ್ ದಿ ಬೆಸ್ಟ್ ಬ್ರೋ ಸಾಂಗ್ ಬಾರಿ ಅಡ್ಡೆಂಡು ಬಯ್ಯ ಸಾಂಗ್ ರಿಲೀಸ್ ಆಗೋದು ಮಾತೆಲ್ಲ ಯೂಟ್ಯೂಬ್ ತೂಲೆ ರೂಪೇಶ್ ಶೆಟ್ಟಿ ಅಫಿಷಿಯಲ್ ಯೂಟ್ಯೂಬ್ ಚಾನಲ್ ಥ್ಯಾಂಕ್ ಯು ಸೊ ಮಚ್